ಓಂ ಪಂಡ ದಾದಾ ನಮ್ಮ ಅಮ್ಮ ಅಂದುಲೆಪ್ಪುವ ಮುಸಲ್ಮಾನರು ಉಮ್ಮ ಅಂದುಲೆಪ್ಪುವೆರು ಕ್ರಿಶ್ಚಿಯನ್ the ಕುಲು ಮಾಯಿ ಇಂದುಲೆಪ್ಪುವೆರು ಬೊಂಬೈದ ಕುಲು ಮಾ ಅಂದುಲೆಪ್ಪುವೆರು ಆಂಡ ಮಾತೆತ್ತ ಕಡೆಟ್ಲ ಮಾ ಅಂದು ಬರ್ಪುಂಡು ಕಾಂಡೆ ಪಕ್ಕಿ ಚಿಲಿಪಿಲಿಂದ ಗೂಡು ಬುಡುಪುನ ಚಿತ್ತನ ಪೊರ್ತು ಕಿದಕಿತ್ತಿನ ಚಿತ್ತನ ಕಂಜಿ ಕೈ ಕಂಜಿ ಅಂಬಾ ಅಂದು ಬುಳಿಪುಂಡು ದಾದಪ್ಪನೆತ್ತ ತಿರ್ಲೆ ಆಲೋಚನೆ ಮಲ್ಪಡು ಅಮ್ಮ ಬಣ್ಣ ಶಬ್ದ ಅರ್ಥ ದಾದ ಅಮ್ಮ ಪಣಪನ ಶಬ್ದ ಅರ್ಥನು ಸರಿಯಾದ ತೆರಿಯಂಗಂಡ ಇನ್ನು ಅಮೆರಿಕ ಅಮೆರಿಕ ಅಂದ್ರೆ ಲೆಪ್ಪುವ ಜರ್ಮನಿ ಜರ್ಮನಿಂದ ಲೆಪ್ಪುವ ಇಟಲಿನ ಇಟಲಿಂದ ಲೆಪ್ಪುವ ನಮ್ಮ ಮಾತ ದೇಶನ ಅವೇ ಭಾಷೆ ಲೆಪ್ಪುವ ಅಂಡ ಭಾರತನು ಮಾತ್ರ ಇಂಡಿಯಾ ಅಂದ್ ಲೆಪ್ಪುವ ನಮ್ಮ ಸಂಸ್ಕೃತಿನ ಕಂಡಿಯಾ ಪಣಪುನವೇನು ನಮ್ಮ ತಿರಿಯೊಂದಂಚಿತ್ತನ ತಿರ್ಲು ಈ ಓಂ ಪಣಪುನಂಚಿತ್ತನ ಶಬ್ದಡುಂಡು ದಾದ ಓಂ ಪಂಡ ಸರಿ ಆಲೋಚನೆ ಮಲ್ಪಲೆ ಅಮ್ಮೆರ್ನ ಬಲತ ತಡೆತ ನೆತ್ತೆರದ ಬಿಂದು ಅವು ಅಪ್ಪೆ ಗರ್ಭಗೂ ಸೇರ್ದು 9 ತಿಂಗಳು 9 ದಿನ 9ಗಳಿಗೆ ಈ ಬ್ರಹ್ಮಾಂಡ ಎಂಚ ಸೃಷ್ಟಿಯಾಪುಂಡ ಅಪ್ಪೆ ಗರ್ಭೋಡು ಪಿಂಡಾಂಡ ಸೃಷ್ಟಿಯಾಪುಂಡು ಅಸಹನೀಯವಾಯಿನಂಚಿತ್ತನ ಬೇನೆನೆ ಪಡೆದು ಅಪ್ಪೆ ಆ ಬಾಲೆಗೆ ಲೋಕದ ಬೊಳುಪುನು ಕೊರ್ನಗ ಅಪ್ಪೆ ಬುಳ್ತೊಂದು ಅಪ್ಪೆ ಬೇನೆನು ಕೊರ್ನಗ ಆ ಬಾಲೆ ಬುಳ್ತೊಂದು ಬರ್ಪನ ಚಿತ್ತನ ಸುರುತ್ತ ಶಬ್ದನೆ ಅಮ್ಮ ಕಂದನು ನುಡಿವ ಮೊದಲನೆ ನುಡಿಯೇ ಅಮ್ಮ ಅಮ್ಮ ಎರಡಕ್ಷರದಲ್ಲಿ ಏನಿದು ಮಹಿಮೆ ಹೇಳುವರಾರಮ್ಮ. ಎಂಚಿನಪ್ಪ ಆ ಬಾಲೆ ಬುಳಿಪುನಗ ಅಮ್ಮ ಅಂದ ದಾಯ ಬುಳಿಪುಂಡು ದಾಯ ಬುಳಿಪುಣಂದಕ್ಕೆ ಎನ್ನಗ ಪುಣ್ಯಾತ್ಮೇರೆ ಜ್ಞಾನಿಲು ಪಣಪೇರ ಆರ ಪಂಡೇರು ಜೂಡೋ ಕಲ್ಪಡು ಸತ್ಯ ಅಂಚಿತ್ತಿನ ಪುಣ್ಯಾತ್ಮನಕುಲು ನಮ್ಮ ಯೋಗನ ಧ್ಯಾನನ ಪ್ರಾಣಾಯಾಮನ ಅಧ್ಯಾತ್ಮ ಚಿಂತನ ಮಲ್ಪುನಗ ಭಜನೆನ ಮಲ್ಪುನಗ ಓಂಕಾರ ಬೀಜಾಕ್ಷರ ನಂಕ ಮುಖ್ಯ. ಓಂಕಾರ ಬೀಜ ಸಂಯುಕ್ತಂ ಓಂಕಾರ ಬಿಂದು ಸಂಯುಕ್ತಂ ನಿತ್ಯಂ ಧ್ಯಾಯಂತೆ ಯೋಗಿನಃ. ಯೋಗಿನಕುಲು ಓಂಕಾರನು ಉದ್ಗಾರ ಮನ್ಪೇರದಾಯಿಗೆ ಓಂಕಾರದ ವಿಸ್ತೃತ ಅರ್ಥದಾದಂದು ಜ್ಞಾನಿಂಡಕೆಂಡ ಅಕುಲು ಪಣಪೇರೆ ಸೃಷ್ಟಿ ಸ್ಥಿತಿ ಲಯಕಳೆಗೆ ಸತ್ವರಜೋ ತಮೋ ಗುಣಕಳೆಗೆ ಕಾರಣೀಭೂತ ಆಯಿನಂಚಿತ್ತಿನ ಅಕಾರ ಉಕಾರ ಮಕಾರನು ಕೂಡವೇ ಓಂಕಾರ. ಆವು ಮಾಕಾರನು ಕೂಡವೇ ಓಂಕಾರ ಅಂದುಂದಂಡ ನಿಕುಲು ಮಾತೆಲ್ಲ ಒಟ್ಟಾದ ಪನ್ಲೆ ಆವು ಮಾ ಆವು ಮಾ ಆವು ಮಾ ಆವು ಮಾ ಆವು ಮಾ ಆವು ಮಾ ಪನ್ನಗ ದಾದ ಬರ್ಪುಂಡು ಅಮ್ಮ ಪಣಪುನ ಶಬ್ದ ಬರ್ಪುಂಡು. ಅಮ್ಮ ಪಣಪುನ ಶಬ್ದ ಅರ್ಥ ದಾದಂದಕ್ಕೆ ಎನ್ನಗ ಓಂಕಾರ ಬೀಜಾಕ್ಷರಂದರ್ಥ ಓಂಕಾರ ಬೀಜಾಕ್ಷರದ ವಿಸ್ತೃತ ಅರ್ಥದಾದಂದಕ್ಕೆ ಎನ್ನಗ ಅಮ್ಮ ಪಣಪುನ ಶಬ್ದಂದರ್ಥ. ಐಕೆ ನರಮಾಂಸ ಮುದ್ದೆ ಆದಿತ್ತಿನ ಅಮ್ಮೆರ್ನ ಬಲತ ತಡೆತ ನೆತ್ತೆರ್ದ ಬಿಂದು ಅಪ್ಪೆ ಗರ್ಭದುಳ ಇದ್ದ ಪಣಪುಣಿಗೆ ಬುಳೆನಗ ಅಪ್ಪೆ ಎಂಕ್ ನೆತ್ತೆರ್ದ ಬಿಂದುಗು ರೂಪ ಕೊರ್ನಾಳಿಯಿ ಆಕಾರ ಕೊರ್ನಾಳಿಯಿ ಸ್ವರೂಪ ಕೊರ್ನಾಳಿಯಿ ಚೈತನ್ಯ ಕೊರ್ನಾಳಿಯಿ ದೃಷ್ಟಿ ಕೊರ್ನಾಳಿಯಿ ಲೋಕದ ಸೃಷ್ಟಿ ಕೊರ್ನಾಳಿ ಅಪ್ಪೆ ನಿನ್ನ ಋಣನಿಯಾನು ಎಂಚ ಬೂಟಡ ಪಣದು ರಡ್ಡು ಕೈ ಪುಂಡಿ ಬತ್ತದು ಅಧೋಮುಖಾದ ಗುಂತೊಂದು ಬರ್ಪನಿಗೆ ಅಮ್ಮ ಪಡಪನಂಚಿತ್ತಿನ ಶಬ್ದದ ಹೊರಟು ಆಲೋಚನೆ ಮಲ್ಪಡು ತತ್ತದ್ಲ. ನಮ್ಮ ಬಾಲೆ ಇಂಗ್ಲಿಷ್ ಭಾಷೆನೇ ಕಲ್ಪಡೆ ವ್ಯಾವಹಾರಿಕ ಭಾಷೆ, ಹಿಂದಿ ಭಾಷೆನೇ ಕಲ್ಪಡೆ ವ್ಯಾವಹಾರಿಕ ಭಾಷೆ. ಆರು ಮಸ್ತ್ ಕಲ್ತಿನಾರೆ ನಮ್ಮ ಸುಮಕ್ಕ ಮಸ್ತ್ ಕಲ್ತಿನಾರೆ. ಅಮ್ಮ ಪಡಪನ ಶಬ್ದಾದಿಪ್ಪು ಭಾರತ ಪಡಪನ ಚಿತ್ತನ ಶಬ್ದಾದಿಪ್ಪು ಆಂಗ್ಲ ಭಾಷೆ ನೌನ್ ಪನ್ಪುನ ಪ್ರೊನೌನ್ ಪನ್ಪುನ ಪ್ರೊನೌನ್ ಅತೆ ನಾಮಪದ ಅಂತ ಹೇಳುದಲ್ಲ. ಅಮ್ಮ ಅನ್ನುವ ಶಬ್ದಕ್ಕೆ ನಾಮಪದ ಅತೆ ನಮ್ಮ ಸರಿ ಆಲೋಚನೆ ಮಲ್ಪಡು. ಈ ನಾಮಪದ ಅವ್ಯಪದ ಪಗಪೆರಂಡ ಭಾಷೆಗಾನಗ ಭಾಷೆಯಿಂದ ಭಾಷೆಗೆ ಅದು ಬದಲಾಗ್ತದ ಇಲ್ಲ. ನಾಮಪದ ಇದ್ದಾಗ ಇರಬೇಕು, ಅದು ಯಾಕೆ ಬದಲಾಗ್ತದೆ? ಹೌದಾಯಿ ಬದಲಾಕೊಂಡು ಆಯರ ಬಲ್ಲಿ ನಮ್ಮ ಪನ್ಪಡು ಪನುಡು ನಮ್ಮ I love my Bharat, I love my ಅಮ್ಮ ದಾನೆ ತಪ್ಪಾಪುಂಡು ಉಂದು ಪಂಡಂದಂಡ ಮಾತ್ರ ನಮ್ಮ ಈ ಓಂ ಶಕ್ತಿ ಮಹಿಳಾ ಮಂಡಳಿದ ಈ ಕಾರ್ಯ ಸಾಗನೀಯಾಪುಂಡು. ನಮ್ಮ ಪನುಡು ನಮ್ಮ ಅಮ್ಮನ ಅಮ್ಮಂದೇ ಪನುಡು, ಪೊಪ್ಪನ ಪೊಪ್ಪಂದೇ ಪನುಡು, ಮಾಮಿನ ಮಾಮಿಂದೇ ಪನುಡು, ಚಿಕ್ಕಮ್ಮನ ಚಿಕ್ಕಮ್ಮಂದೇ ಪನುಡು, ಚಿಕ್ಕಪ್ಪನ ಚಿಕ್ಕಪ್ಪಂದೇ ಪನುಡು, ದೊಡಮನ ದೊಡಮಂದೇ ಪನುಡು. ಇನಿ ಓಡೆ ಬರೆ ಮುಟ್ಟಕ್ಕೆ ಎನ್ನಗ ಅಪ್ಪೆ ಭಾಷೆ ತುಳು, ನೇಲಪ್ಪೆ ಭಾಷೆ ಕನ್ನಡ, ಅಜ್ಜಿ ಭಾಷೆ ಹಿಂದಿ, ಮಾಮಿ ಭಾಷೆ ಇಂಗ್ಲಿಷ್, ಮಾಮಿ ಭಾಷೆ ಇಂಗ್ಲಿಷ್. ಎಂಚ ಸರಿ ತುಲೆ ನಮ್ಮ ತುವಡು ಸರಿ ಆಲೋಚನೆ ಮಲ್ತಂಡ ನಮ್ಮ ಚಿಕ್ಕಮಲ ಆಂಟಿ, ದೊಡಮಲ ಆಂಟಿ, ಮಾಮಿಲ ಆಂಟಿ, ಮಾತಿರ್ಲ ಆಂಟಿ, ಕೆಲಸದಾಳ್ಳ ಆಂಟಿ, ಓಡೆ ಬರೆ ಮುಟ್ಟಕ್ಕೆ ಎನ್ನಗ ಎಲ್ಲ ಪರ್ಸು ಲಕ್ಕಾಯಿನಿ ಬಾಲೆ ಏರ್ ಮಗ ನಿನ್ನ ಅಮ್ಮನ ಪರ್ಸು ಲಕ್ಕಾಯಿನಿ ಅವ ಆಂಟಿ ಲಕ್ಕಾಯಿನಿ. ಅವು ಏರ್ ಲಕ್ಕಾಯಿನಿ? ಆಂಟಿ ಲಕ್ಕಾಯಿನಿ. ಆಂಟಿ ಪನ್ಪುನ ಶಬ್ದ ಊಡೆವರೆ ಮುಟ್ಟ ಚಿಕ್ಕಮ್ಮನ ದೊಡ್ಡಮ್ಮನ ನಾನೊಂತೆ ಬೊಕ್ಕುಳಿ ಅನ್ ಗೊತ್ತಾಪುಜಿ. ಅಪಂಡ ಭಾಷೆದಾಂತಿನ ಭಾಷೆನ ಗಲಸೆರೆ ಬೋಡಾಯಿನಕ್ಕೆ ಮಾತ್ರ ಗಲಸಂದೆ ಯಾವು ಬೋಡ್ತಿನಂಚಿತ್ತಿನ ಅರ್ಥ ಇತ್ತಿನಂಚಿತ್ತಿನ ಪೊರ್ಲಿತ್ತಿನಂಚಿತ್ತಿನ ತಿರ್ಲಿತ್ತಿನಂಚಿತ್ತಿನ ಕಲ್ಪನ ಮರ್ಲಿತ್ತಿನಂಚಿತ್ತಿನ ತುಳು ಭಾಷೆದ ಬಗೆಟೆ ನಮ್ಮೊಂಜಿ ಪದ್ಧತಿಕ ಸರಿ ತುಲೆ ಅಮ್ಮ ಪಣಪುನ ಶಬ್ದದ ತಿರ್ಲವು ಅಂಚಾದೆ ಅಮ್ಮ ಪಣಪುನ ಶಬ್ದಗಾತ ಮಹತ್ವ ಉಂಡು. ನಮ್ಮ ತತ್ವದ ಅಮ್ಮ ಪಣಪುನ ಚಿತ್ತನ ಶಬ್ದವನ್ನು ಬುಡುಪಿನ ಬುಡ್ಚಿ.